ಸೊ ನಿಖಿಲ್ ತೂವಲಿ ಸೊನಾಟದ ಗೋಲ್ಡ್ ವೈರ್ಲೆಸ್ ಮೈಕ್ರೋಫೋನು. ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಐ ಆಮ್ ಶರಣ್ ಬಿರಾರ. ವೆಲ್ಕಮ್ ಬ್ಯಾಕ್ ಟು ಮೈ SPvlogs ಯೂಟ್ಯೂಬ್ ಚಾನಲ್. ಪೂರದ ನೆಂಚೋಲ್ಲರ್ ಇನ್ನಿತ ವ್ಲಾಗ್ಲ ಮಸ್ತ್ ಎಡ್ಡ ಅವರುಂಡು. ಇನ್ನಿಲ್ಲ ಒಂಜಿ ಅನ್ಬಾಕ್ಸಿಂಗ್ ವಿಡಿಯೋ ಮಲ್ಪರುಂಡು. ಒಂಜಿ ಸ್ಟೆಪ್ ಮಿತ್ತು ಬರೋದಿಲ್ಲ ವ್ಲಾಗಿಂಗ್ ಇಡು. ಸೊ ಒಂತೆ ಇನ್ವೆಸ್ಟ್ಮೆಂಟ್ ಮಲ್ದ ಪೂರ ಇಟ್ಲ ಒಂತೆ ಅಂದು. ಸೊ ಇನ್ನಿಯಾನು ವೈರ್ಲೆಸ್ ಮೈಕ್ ಪರ್ಚೇಸ್ ಮಲ್ದೆ. ಸೊ ಉಂದ್ಯಾನ ಅಮೆಝಾನ್ ಪರ್ಚೇಸ್ ಮಲ್ದೆ. ಒಂದೈತೆ ಅನ್ಬಾಕ್ಸಿಂಗ್ ಮಲ್ತು ತೋಜ ನಿಕ್ಲೆಗ್ ಫ್ರೆಂಡ್ಸ್. ಇತ್ತೆ ಅಂಗುಲು ಒಂದೈತೆ ಅನ್ಬಾಕ್ಸಿಂಗ್ ಮಲ್ಪುಗ. ಸೊ ಇಂಕ್ಲೆಗ್ ಅಮೆಝಾನ್ ಬೈತನೊಂದು. ಫ್ರೆಂಡ್ಸ್ ಇತ್ತೆ ಒಂದು ಓಪನ್ ಮಲ್ದ. ಸೊ ತೂಕ ಬಾಕ್ಸ್ ಒಂದೇ ಟೈಟ್ ಉಂಟು. ಸೊ ಒಂದು ಕಟ್ಟ ಅಂಡ್ ಇತ್ತನೆ ತೆಪ್ಪುನಾಗ. ಸೊ ಬಾಕ್ಸ್ ನೆಂಚಿನ ಇತ್ತನೆ ಒಂದೈಟು ಕ್ಯಾಶ್ ಬ್ಯಾಕ್ ಉಂಡಂದು ಒಂದು ದಾದನ್ ಗೊತ್ತಿಜೆಂಗ್. ಸೊ ಸೊನಾಟದ ಗೋಲ್ಡ್ ವೈರ್ಲೆಸ್ ಮೈಕ್ರೋಫೋನು ಇಂಚ ತೋಜುಂಡು. ಇಂದೈತ ಉಲ್ಲೈ ಉಂಡು. ಓಪನ್ ಮಲ್ದಿಕ್ಲೆ ತೋಜಾವೆ ಉಲ್ಲೈ ದಿಂಚಿನುಂಡು ಬೊಕ್ಕ ತೂಕ. ಸೊ ಉಂದೈತ ಫೀಚರ್ಸ್ ಮುಲ್ಪ ಉಂಡು. ಪ್ಲಗ್ ಆ್ಯಂಡ್ ಪ್ಲೇ 20 ಮೀಟರ್ಸ್ ಮುಟ್ಟ ದೂರ ಉಂತದ್ಲ ಪಾತಿರಲಿ ಸರಿ ಕೇನೊಂಗೆ. ಒಂದೈತ ಫೀಚರ್ಸ್ ಮುಲ್ಪ ಉಂಡು ನಿಕ್ಕಲು ಓದಲಿ. ಇತ್ತೆ ಒಂದು ಓಪನ್ ಮಲ್ಪುಗ ಇಂಚ ತೋಜುಂಡು. ಇತ್ತೆ ಒಂದು ಓಪನ್ ಮಲ್ತುಕ ಇಂಚಿನ ಬರ ಉಂಡ ಅಂದು ಉಂಡೈಟ್ ಬರೀ ಗಟ್ಟಿ ಉಂಡು ಮಾತ್ರ. ಒಂದು ವೈರ್ಲೆಸ್ ಮೈಕ್ ಇದ ಮುಟ್ಟ ಯಾನು ಮೊಬೈಲ್ ಡೇ ಮಲ್ತೊಂದಿತ್ತೆ. ಸೊ ನಾನು ಎಂಕ್ ಪಿದೈಡ್ ವಿಡಿಯೋ ಮಲ್ಪನಾಗ ಒಂತೆ ಕಷ್ಟ ಆಪಂಡು. ಪಿದೈದ ಪಿರಾಡ್ದು ವಾಯ್ಸ್ ಮಸ್ತ್ ಜೋರು ಇಪ್ಪುಂಡು. ಸೊ ಏನು ವೈರ್ಲೆಸ್ ಮೈಕ್ ಪರ್ಚೇಸ್ ಮಲ್ತೊಂದಿಲ್ಲ. ಒಂದೈತ ರಿವ್ಯೂ ಸೆಟ್ಟೇ ಇತ್ತಂಡು. ಸೊ ತೂಕ ಒಂದು ಎಂಚ ಉಂಡಂದು ಓನ್ಲಿ ಪ್ಲಗ್ ಆ್ಯಂಡ್ ಪ್ಲೇ. ಸೊ ಒಂದು ಮೊಬೈಲ್ ಪಾಡ್ರ ಒಂದು ಮೊಬೈಲ್ ಕನೆಕ್ಟ್ ಮಲ್ಪಡು ಒಂದು ಇಂಚ ಬತ್ತದು ಪಾತರನು ಆತೆ ಬೇಲೆ. ಪಿನ್ ಉಂಡು ಒಂದೈಟು ತೂಕ ಒಂದು ಐಫೋನ್ದ ಪಿನ್ ಮೇಯ್ನ್ ಒಂದೈಕೋಸ್ಕರನೇ ನಾನು ಪರ್ಚೇಸ್ ಮಲ್ತೀನಿ. ದಯಪಂಡ ಎನ್ನೈಕ್ ಆ ವೈರ್ದ ಊಲ ಒಂದಿತ್ತಿಜಿ ಭಾರಿ ಪ್ರಾಬ್ಲಮ್ ಒಂದಿತ್ತಂಡು. ಸೊ ಒಂದೈಟು ಒಂಜಿ ಆಪ್ಷನ್ ಇತ್ತಂಡು. ಸೊ ಒಂದು ನಾನು ಪರ್ಚೇಸ್ ಮಲ್ತೀನಿ. ಒಂದು ಕಂಪ್ಯೂಟರ್ಗೆ ಲ್ಯಾಪ್ಟಾಪ್ಗೂ ಲೈವ್ ಅನ್ನಾಗ ಯೂಸ್ ಆಪುಂಡು. ಸೊ ಒಂದುಲ್ಲ ಯೂಸ್ ಮಲ್ಪೊಲಿ. ಒಂದು ಆ್ಯಂಡ್ರಾಯ್ಡ್ಗೆ ಯೂಸ್ ಮಲ್ಪೊಲಿ, ಆ್ಯಂಡ್ರಾಯ್ಡ್ ಮೊಬೈಲ್ಸ್ಗೆ. ಸೊ ಮೂಜೈಕ್ಲ ಯೂಸ್ ಮಲ್ಪೊಲಿ ಎಡ್ಡೆ ಉಂಡು. ಒಂದೆಡ್ದಲ್ಲ ಈಗ ಬಾಕ್ಸ್ ಲೆಕ್ಕ ಇರ್ತದೆ. ಮುಲ್ಪ ತೂವಲಿ ವೈರ್ ಉಂಡು, ಚಾರ್ಜಿಂಗ್ ವೈರ್. ಒಂದು ಓಪನ್ ಮಲ್ ತೂಕ ದುಂಬೆ ಕಟ್ಟ ಆತ ತಿರ್ತದ. ಸೊ ವೈರ್ ಇಂಚ ಉಂಡು. ಒಂದು ಸಿ ಟೈಪ್ದ ವೈರ್. ಸೊ ಚಾರ್ಜ್ ಎಂಚ ಮಲ್ಪ ನಾನು ತೋಜಾವೆ. ಸೊ ಇಂಚ ಉಂಡು ಒಂದು ಹೆಚ್ಚು ನಾನು ಗೊತ್ತಿದ್ದಿ ಸರಿ. ತೂಕ ಒಂದು ಇಂಚ ಚಾರ್ಜಿಂಗ್ ಮಲ್ಪರ ಇಂಚ ತಿಕ್ಕೋಲಿ ಒಟ್ಟೆದರೆ ಪೊಂಡಾಣಿ. ಸೊ ಇಂಚ ಬಾಡ್ದು ಒಂದು ಅಡಾಪ್ಟರ್ ಬಾಡ್ದು ಚಾರ್ಜಿಂಗ್ ಮಲ್ಪೋಲಿ. ಸೊ ಬೊಕ್ಕ ಆನ್ ಮಲ್ಪರ ಮುಲ್ಪ ಒಂಜಿ ಬಟನ್ ಕೊಡ್ತೇನೆ ಮುಕ್ಕಲು. ಅವೊಂಜಿ 3 ಸೆಕೆಂಡ್ಗೆ ಆನ್ ಮಲ್ತನ ಅಂಡ್ ಮುಲ್ಪ ಬ್ಲಿಂಕ್ ಆಪುಂಡು. ಸೊ ಬ್ಲಿಂಕ್ ಆಯ್ನಿ ಬಂಡ ಮೊಬೈಲ್ ಕನೆಕ್ಟ್ ಆತೇಜಿ ಬಂಡದು. ಸೊ ಎನ್ನ ಮೊಬೈಲಿಗೆ ಇತ್ತೆ ಪಾಡ್ದು ತೂಕ ಐತೆ ಎಂಚ ವಾಯ್ಸ್ ಬರ್ಪುಂಡ ಅಂದು. ಇತ್ತೆ ಮುಟ್ಟಲ್ಲ ಮೊಬೈಲ್ ಡೇ ಶೂಟ್ ಮಲ್ತೊಂದುಲ್ಲ. ಸೊ ಎನ್ನ ವಾಯ್ಸ್ ಮೊಬೈಲ್ ತಾನೆ ಇತ್ತೆ ಮೈಕ್ ಪಾಡ್ದು ತೂಕ ಹೆಚ್ಚಾಪುಂಡ ಅಂದು. ಸೊ ಒಂದು ಮೊಬೈಲ್ ಪಾಡ್ನ ಪ್ಲಗ್ ಪಾಡ್ನು ಎಡ್ಡೆ ಪ್ಯಾಕಿಂಗ್ ಉಂಡು. ಸೊ ಕಾಸೆಯನ್ನು ಲಾಸ್ಟ್ ಪನ್ಪೆ ಫಸ್ಟ್ ಬಂತಿಜಾನು. ಒಂದು ಐಫೋನ್ ಬೋರ್ಡ್ ಅಂಡ ಒಂದು ಇಂಚ ಪ್ಲಗ್ ಪಾಡ್ದು ಕನೆಕ್ಟ್ ಮಲ್ಪೋಲಿ. ಕನೆಕ್ಟ್ ಮಲ್ತದು ಇತ್ತೆ ಒಂಜಿ ಸರ್ತಿ ರೆಕಾರ್ಡ್ ಮಲ್ಪುಗ ಎಂಚ ವಾಯ್ಸ್ ಬರ್ಪುಂಡ ಅಂತ ತೂವಲಿ. ಸೊ ಒಂದು ಇತ್ತೆ ಮೊಬೈಲ್ದ ಇನ್ಬಿಲ್ಟ್ ಮೈಕ್ದ ನಿಕ್ಲೆ ವಾಯ್ಸ್ ಬರೋದುಂಡು. ಒಂದು ಮೈಕ್ ಪಾಡ್ದು ಯೂಸ್ ಮಲ್ತದು ಒಂದೈತ ವಾಯ್ಸ್ ನಿಕ್ಲು ಕಂಪೇರ್ ಮಲ್ಪೊಲಿ. ಇತ್ತೆ ಒಂದು ಯೂಸ್ ಮಲ್ತ ತೂಕ ಫ್ರೆಂಡ್ಸ್. ಒಂದು ಎನ್ನ ಮೊಬೈಲ್ಗೆ ಕನೆಕ್ಟ್ ಮಲ್ದೆ. ಸೊ ಇತ್ತೆ ಗ್ರೀನ್ ಲೈಟ್ ಬೈದಂಡು ಕನೆಕ್ಟ್ ಮಲ್ತಡ ಗ್ರೀನ್ ಲೈಟ್ ಬರ್ಪುಂಡು.
ಸೊ ಇತ್ತೆ ಒಂದು ಟೀ ಶರ್ಟ್ ಪಾಡುವೆ. ಸೊ ಟೀ ಶರ್ಟ್ ಪಾಡ್ದು ಪಾತೆರ್ನ ವಾಯ್ಸ್ ಬೊಕ್ಕ ಅವು ನಿಕ್ಕುಲು ಕಂಪೇರ್ ಮಲ್ಪಲಿ ವಿಡಿಯೋಡು. ಸೊ ಉಂದೈಕ್ 1999. ಸೊ 2000 ಬನ್ನೊಲಿ ಅಂಡ ಆಫರ್ ತಿಕ್ಕಿನಿ 5000 ಇತ್ತಂಡು. ಸೊ ಎಂಕ್ ಆಫರ್ ತಿಕ್ಕಿನಿ ತಿಕ್ಕಿದ ಚಾನ್ಸ್ ಬುಡ್ತುಜಿ. ಸೊ ಒಂಜಿ ಯೂಟ್ಯೂಬ್ ವ್ಲಾಗಿಂಗ್ ಒಂಜಿ ಅಪ್ಡೇಟ್ ಆಯಿನ ಬನ್ನೊಲಿ ದಯಪಂಡ ಎಂಕ್ ಔಟ್ಡೋರ್ ಶೂಟಿಂಗ್ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು. ಸೊ ಉಂದೈತ ನನ್ನ ಒಂಜಿ ಫೀಚರ್ ಬಂಡ ನಾಯ್ಸ್ ಕ್ಯಾನ್ಸಲೇಷನ್ ಉಂಡು. ಸೊ ಅವೊಂಜಿ ಬಾರಿ ಇಷ್ಟ ಅಂಡ್ ದಯಪಂಡ ಪಿರಾರ್ದು ವಾಯ್ಸ್ ಇತ್ತಿನ ಪೂರ ಕ್ಯಾನ್ಸಲೇಷನ್ ಪೂರ ಬನ್ನೊಲಿ ಫಾರ್ ದಿ ಸಮ್ ಎಕ್ಸ್ಟೆಂಟ್ ಕಟ್ ಮಲ್ಪೊಲಿ. ಸೊ ಉಂದೈತ ಪ್ರಾಡಕ್ಟ್ ದ ಲಿಂಕ್ ಅಂಡ್ ಡಿಸ್ಕ್ರಿಪ್ಷನ್ ಕೊಡ್ತೆ. ಸೊ ಅಮೆಝಾನ್ ಅಂಡ್ ಯಾನ್ ಪರ್ಚೇಸ್ ಮಲ್ದಿನಿ ನಿಕ್ಲೆ ಬೋರ್ಡ್ ಅಂಡ ಆಯ್ನದ್ ಬೇಗ ಪರ್ಚೇಸ್ ಮಲ್ಪೊಲೆ. ಅವು ಆಫರ್ ಎಪ್ಪುಂಡ ಇದ್ದೆ ನಿಂಗೆ ಗೊತ್ತಿಜ್ಜಿ. ಸೊ ನೆಕ್ಸ್ಟ್ ವಿಡಿಯೋಡು ಒಂದು ಮೈಕ್ ಕ್ಯಾನ್ ಯೂಸ್ ಮಲ್ಪೆ ನಿಕ್ಕುಲ್ ತೂವಲಿ. ಸೊ ಇಂಕ್ ಕೆಲವು ಜನ ಸಜೆಸ್ಟ್ ಮಲ್ದಿತ್ತೇರು ಒಂಜಿ ಮೈಕ್ ದೆತೊನ್ಲೆ ಅಂದ್ ಆಕ್ಷನ್ ಕ್ಯಾಮರಾಕ್ ಇದ ಮಟ್ಟ ಮೈಕ್ ದೆತೊಂದಿಜ್ಜಿ ದಯಪಂಡ ಆಯ್ತಾ SD ಕ್ಯಾಮ್ದ ಇಂಕ್ ಮೈಕ್ ತಿಕ್ಕದಿಜ್ಜಿ. ಒರಿಜಿನಲ್ ಮೈಕ್ ಒಂತೆ ರೇಟ್ ಜಾಸ್ತಿ ಉಂಡು. ಸೊ ತೂಕ ಎಂಚಿನ ಅಂದ್. ಸೊ ಫ್ರೆಂಡ್ಸ್ ಎಂಕ್ ವಯರ್ದ ಮೈಕ್ ಹಿಡ್ದು ವೈರ್ಲೆಸ್ ಮೈಕ್ ಎಂಕ್ ಬೋರ್ಡ್ ಇತ್ತಡು ದಯಪಂಡ ಓಲ್ಲ ಪೋನಾಗ ಪಬ್ಲಿಕ್ ವಿಡಿಯೋ ಮಲ್ಪನಾಗ ಇಂಚಿತ್ನ ಮೈಕ್ ಬಾರಿ ಎಡ್ಡೆ ರೀಸನೇಬಲ್ ಪ್ರೈಸ್ ತಿಕ್ಕದಣ ಅಂದ್ ಎನ್ನ ಲೆಕ್ಕಡು. ಸೊ 2000 ಈತ್ ಫೀಚರ್ಸ್ ಇಪ್ಪುನ ಮೈಕ್ ಎಡ್ಡೆನೆ ಎಂಕಂತ ಬಾರಿ ಇಷ್ಟ ಆತಡು. ಸೊ ನಿಕ್ಕುಲ್ಲ ಬೋರ್ಡ್ ಅಂಡ ಪರ್ಚೇಸ್ ಮಲ್ಪುಲೆ ಬೊಕ್ಕ ಯಾನ್ ಇತ್ತೆ ಅನ್ನ ವ್ಲಾಗ್ ಅನ್ನು ಎಂಡ್ ಮಲ್ತನುಲ್ಲೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಆಯ್ನ ಜನ ಶೇರ್ ಮಲ್ಪಲೆ ಎಂಚೈತೆ ನಾ ಕಮೆಂಟ್ ಮಲ್ಪನ್ಲೆ. ಎನ್ನ ಚಾನಲ್ ಗಿದ ಮಟ್ಟ ನಿಗುಲ್ ಸಬ್ಸ್ಕ್ರೈಬ್ ಮಲ್ದಿದಾರಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್. ಬೆಲ್ ಐಕಾನ್ ಒತ್ತುಲೆ. ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್.